ಉಂಡು. ಪೊಮ್ಯಾ ಕಾಡಿಯೊಂದುಲ್ಲೆ ಪೊಮ್ಯಾಕ. ಸುಕ್ಕ. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರೆ ತುಲೆ ಇನಿ ಕೋಡೆಂತು ಅಷ್ಟಮಿಗ್ ವೆಜ್ ಅಂಚೆ ಇನಿ ನಾನ್ ವೆಜ್ ತ ಅಂಚೆ ಫುಲ್ ನಮ್ಮಲ್ಪ ಬೇಲೆ ಅವನುಂಡು. ಪಂಡ ಅಮ್ಮನಕ್ಲೆ ಜಮ್ಮನಕ್ಲೆ ರಜೆ ಕೊಡ್ತಿಜೇರು, ಎಂಕ್ಲೆಗ್ ಮಾತ್ರ ರಜೆ ಇಟ್ಟುಲ್ಲ. ಯಾನ್ ಮೆಗ್ದಿನಗಳು ಮಾತ್ರ. ಅಂಚಿತ್ತ ನಮಕ್ ಇನಿ ಕಜ್ಜಿ ಪೂರ ಮಲ್ಪೆರಿತೆ. ಮಸ್ತ್ ಬೇಲೆ ಉಂಡು. ಕಾಂಡೆ ಲಕ್ಕದ ಶುರು ಮಂದೆ ಮಾತ ಬೇಲೆ ಆಂಡಲ ಮುಗಿಯೊಂದು ಹೆಜ್ಜಿ ಏತ್ ಪೊರ್ತು ಅಮ್ಮ ಗೊತ್ತಿಜ್ಜಿ. ಒಂಚೂರು ಕುಲ್ದಿಜ್ಜಾಣಿತ್ತೆ. ಇತ್ತೆ ಪೋಪು ಗಂಜಿ ಪೂರ ದೀತೆ. ನನ್ನ ಕಜ್ಜಿಪು ಪೂರ ಕಡೇರ ಪೂರ ಉಂಡು ಕಲ್ಲುಡು. ಇತ್ತೆ ಪೋಡು. ಎಂಕು ಕೈ ಕರ್ಲ ಬೇನೆ ಫುಲ್. ಆಂಡಲ ದಾಲ ಪೂರ ಬಂಪಡೆ ಆಪೋಡು. ಅಮ್ಮನಕ್ಕೆ ಜರವೇ ಬಂಗ ಅಂತೆ. ಪೋಯ್ ಬಲೆ. ಪೂರ ಒಂಚೂರು ಚೂರು ಬಿಸಿ ಇಲ್ಲೇರು ಮಾತಿರ್ಲ ಬಲೆ. ಅಂಚೆನೆ ಬುಕ್ಕದಾದ ಪಂಡ ಮೂಡೆ ಮೂಡೆ ತಿಂತಿಚಿ ನಾನು ತಿನ್ನೋಡು. ತಾರೆ ಪೂರ ರೆಡಿ ಮಂದೀತಾಳು. ಫುಲ್ ಬಿಸಿ. ಮೂಲು ದೀತೇರು ಮೂಲೆಡು ಅದನ್ನು ದುಂದು ಕಟ್ಟಿಗೆ. ಓ ಅಂಬಲ್ ರೆಡಿ ಮಂದಿಲ್ಲ. ಬಾಯ್ಲರ್ ಇನ್ನು ಎಲ್ಲಿ ಅಣ್ಣ ಅವ್ನು ಪಾಡ್ನದ. ಎಲ್ಲಿಯಾನೆ? ಸಾರಿ, ಇಂದು ನೀನ ಸೈಸಾನ್. ಒಯ್ಕು ಒಯ್ಕು ಒಟ್ಟಿಗೆ ಎತ್ತಿ. ಹಾ, ಬೇತೆ ಲೇರೆ ಇಂಚಾದ ಅಕ್ಕನಕಲ್ ಪೂರ ಜಕ್ಕಗಳ ಬೇಲೆ ಉಂಟು. ಪೂರ ಬೇಲೆ ಅದು ಚೂರು ಬಂಗ ಆಪುಂಡು ಚೆನ್ನ ಇತ್ತದ. ಮಸ್ತ್ ಐತ್ರ. ಒಂಚೂರು ಬೇಗ ಬೇಗ ಆಪುಂಡು ಬೇಲೆ. ಸಣ್ಣ ಮೇನ್ ಕೆಂಪಾದನ ಈ ಇನ್ನೆಂಕು ದಿಯೋಡು ಇನ್ನೆಂಕು ದಿಯರ ಆಪುಜಿ. ಎಂಕ್ ಮೊದಲು ಗುಡಿಕೆಗ್ ಬಾರುಂಡತ ಬಯ್ಯ ಅಣ್ಣ. ಬರ್ಸ ಫುಲ್. ಇಂಚ ಪೋಪುಂ ಗೊತ್ತಿಜ್ಜಿ. ಇತ್ತೊಂಚೂರು ದಾನ ಉಂತುದು. ಕಾಲ್ ನೈಟ್ ಫುಲ್ ಬರ್ಸತ. ಇದು ಬರ್ಸ ಜನ ಮುಲ್ಪ ಪಾಡ್ದಿರ ಫುಲ್ ಖಾರ ಚ. ಬೊಸರು ಗುಡಿಗೆ ಪೋಡು ಪ್ಲಾನ್ ಪಾಡ್ದ. ಬುಕ್ಕ ತೋಡು ತೋಡು ಇತ್ತೆ ದಾದ ಆಪುಂಡು. ಫಸ್ಟ್ ಬೇಲೆ ಕಡೆ ಉಂಟು. ಕಡೆದು ಬರ್ಕವೆ ಇತ್ತೆ ರಸ ಕೀತ್ ಕಡೆ ಅಲ್ಲ ರೆಡಿ ಮಂದಿತ್ತು. ದೆಕ್ಕದು ಪೂರ ಮಸ್ತ್ ಕಡೆ ಉಂಟು. ದಾಯ ಪಂಡ ಮಸ್ತ್ ರಸಲ ಬೋರ್ಡು ಮೂಡೆತ ಮೂಡೆ ಬಂಡಿ ಬೊಕ್ಕ ನೀರ ಸೆಟ್ಟೆ ಮುರ್ಕಾವೇರನೇ ಬೋರ್ಡ್ ಐಕ್ಕೆ ಜಾಸ್ತಿ ಬೋರ್ಡು. ಮೂಡೆಗೆ ಅಂತ ರಸ ಅಂಚಂತೆ ರಸ ಜಾಸ್ತಿ. ಸುಕ್ಕ ಬುಕ್ಕ ರೆಡಿ ಆಗಿ ಮಿಕ್ಸಿಡ್ ಪೊಡಿ ಅನ್ಪೊಲಿ. ನನಗೆ ಕೊಂಚ ಜಾಸ್ತಿ ಬಂದು ನೀನು ಕಡಿದು ಕಡ್ದು ಕೈ ಬೇನೆ ಹಾಪುಣ. ಅದು ಬಸ್ತುಲ ಉಂಡು. ಐಕೋಸ್ಕರ ಚಿತ್ತೆ ನಂತ ಕಡೆ ಪ್ಯಾನ್ ಕ್ಲೀನ್ ಪೂರ ಮಂತ್ ಇತ್ತಿತ್ತೆ. ಕಡೆ ನಾಡೈತೆ ಎಪ್ಪಣೆ. ಪೊಮ್ಯಾ ಕಾಡಿಯೊಂದುಲ್ಲೆ ಪೊಮ್ಯಾಕ. ಒಂದು ಪ್ಲೇಟ್ ಚಿಕನ್ ಬೇಯು ರಸತ ಚಿಕನ್ ಕೋದಿಯೊಂದು ಕುಚ್ಚೆಲ್ಲ ರೆಡಿ ಆತ. ಪೊಮ್ಯಾ ಕಾಂಚನ ಅರೆಪು ಕಡೆಯೊಂದುಲ್ಲೇರು ರಸಕ್ಕ. ಬೇಗ ಬೇಗ ಮಸ್ತ್ ಉಳ್ಳದ. ಕೈ ಉರಿದು ಓಡಿನ. ಕಡೆದು ಕಡೆದು ಆಂಡ ಅರ್ಧ ಸರ್ ನಾನು ಬರ್ತೇನೆ ಕರೆಂಟ್. ನೈಸ್ ಆಪುಂಡು, ನೈಸ್ ಆಪುಜಿ. ನೈಸ್ ಆಪುಂಡು, ನೈಸ್ ಆಪುಂಡು. ಅದು ಆಚೆ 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 ಅಂಚೆ ಅಂಚೆ. ಕುಚ್ಚೆಲ್ಲ ರೆಡಿ ಆತ. ಅವರು ಉಂಡಿ ಜಾರಿ ಇಲ್ಲ. ಮಲ್ಲ ಪೂರ ಆನ್ಲೈನ್. ಎಂಚ ಇದು? ಅವು ಕೆಲವು ಅಡಿ ತಂದು ಬೋತು ನಾವು ಆನ್ಲೈನ್. ಪಾಡ್ ಪಾಡ್ಬೇಕು. ಅರೆಪು ದೆತ್ತೊಂದುಲ್ಲೇರು. ಅರೆ ಪುನಃ ಅಂದು ಪಾಡು ಇಂಜಿನ ಐದು ಕೈಡಿ ಪೋಣ ನೆಕ್ಕದು. ಹಾಂ, ಅಷ್ಟು ಮುಟ್ಟು ದಿಪ್ಪು ಮುಟ್ಟು ದಿಪ್ಪು ವೀರಮ್ಮ. ನೀನಡ ಏರು ಓಲ್ ಬಿಚ್ಚ ಕೊಡು ದಮ್ಮು ಬಿಚ್ಚ ಕೊಡು. ಓ ತೀರ ಶೀತ ಏನೆ. ಬೇರೆ ಕೊಲೆ ಬೇತಲು ಜಾಗಿ I ಬೇಲೆ ಮೇಲೆ ಬೇತಲು ಜಾಗಿ. ನೀ ಬದುಕು, ನೀ ಬಾ. ಪೊಮ್ಯಾಕ ಕಡೆದಾಂಡ. ಆಂಡಪ್ಪ ಅಂತ ಕ್ಲೀನ್ ನೀರು ಕಡೆದ ಆಂಡೆ ಎಕ್ಕಡಿಗೂ ಕಡೆಯಿತ್ತೆ. ಕೋರಿಗೆ ಅರೆಪಾಡಿಯರು. ರಸ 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 ಚಿಕ್ಕದನ್ನ ಅವಡತ್ತಿ ಇದು ರಸ. ಅದಪ್ಪ ನೀರು ಅಡ್ಬೇಡ. ನೀರು ಬಾಡ ಮುಖ ನೀರು ಬಾಡದೆ. ಅರೆ ಇನ್ನೊಂದು ಸ್ವಲ್ಪ ಕುದಿಯೋ ಕುಡಿ ನೀರು. ರಸ ಅಂತೀನಿ ಜಾಸ್ತಿ ಓಡು. ಮೂಡೆನೆ ಸೇರೆಗಳ ಚಪ್ಪ ಪೂರ ಅಡ್ಡಿ. ನನ್ನ ದೆಕ್ಕಿ. ಅಂಡಿನ ಕೈ ಪೂರ ಬೇನಾದು ಪೋಂಡು ಪಾ ಬೊಡ್ಜಿಂಡು ಕಡೆ ಪುನಂಜಿ ಬೇಲೆ ನತ್ತೆ ಅಂಡಲ ಬುಕ್ಕದ ಮನ್ಪೊಡೆ ಆಪುಂಡು. ಐಕೋಸ್ಕರ ಇತ್ತ ಕಂಜಿ ಪಾ ಬಂದುಂಟು ಎಣ್ಣನ ಸುಕ್ಕೊಂಜಿ ಆಪುಂಡು. ಕಾಣಿತ್ತು ಚೂರು ದೊಂಬು ಬತ್ತಿರು, ಭಾರಿ ಖುಷಿ ನಿಂಗೆ. ಹೊರ ಕುಂಟೊಂಜಿ ಅಮರ ಚಿತ್ರ ತಿತ್ತಿಂಡು ಫುಲ್ ಇತ್ತ ಅರ್ಧದ ಪೂರ ಪಾಡ್ತಿತ್ತೆ. ತಂಜಿ ಪೂರ ಮಿತ್ತು ಪಾಡ್ದು ಬತ್ತೆ ಅಂತ ನುಂಗಡ ಅಂತ ಅರ್ಧ ನುಂಗುದುಂಡು. ಇತ್ತೆ ಬಲಿತೆ ಪೋಯಿ ಕೊಂಡು ಟೈಸನ್ ಕೋರಿ. 10 ಕೆಜಿ ಕೋರಿ ಹುಲಿ ಮಂದೊಂದುಲ್ಲಿ. ಯಾ ಜಾಸ್ತಿ ಅಂದ್ರೆ ಖಾರ. ಆ ಮುಂಚೆ ನನ್ನ ಹೆಸರು ಕೊದ್ದಿಯಾಡ್ ಎಂತೆ ಮಿಕ್ಸ್ ಮಂತೊಂದು ಬುಕ್ಕಾರ ಪೂರ ದಾಂಡು ಕಜ್ಜಿ ಪೂರ ಅತ್ತೆ ಫ್ರೆಶ್ ಅಪ್ ಅದು ಬತ್ತೆ ದಾದ ಕೋರಿ ಸುಕ್ಕ, ಕೋರಿ ರಸ, ಬುಕ್ಕ ಮೂಡೆ ಒಣಸ, ಬುಕ್ಕ ವೆಜ್ ದಾದನ ಮುಂದೇರು ಅತ್ತೆ ಬೇತೆ ದಾ ಜಾಸ್ತಿ ಮಣ್ ಬರ ಬೋತಿಜ್ಜಿ. ಇತ್ತೆ ಇತ್ತೆ ಬಲೆ ನನ್ನ ಯಾನು ಕಾಂಡೆಲ್ಲ ಚಾ ಪಡ್ತಿಜ್ಜಿ. ಇತ್ತೆ ನನ್ನ ಒಣಸ್ ಮನ್ಪೊಡು. ಇತ್ತೆ ಬಲೆ ಪೋಯಿ ಜೋರು ಬಡಲ ಒಂದುಂಟು ಒಂದೊಂದಲ್ಲ ಸಣ್ಣ. ಇದು ಚಿಕನ್ ಸುಕ್ಕ ರಸ ತೋಜಿ ಕತ್ತ ಕರೆಕ್ಟ್ ತೋಜ್ ದಯಪಡ ಬರ್ಸ ಬರ್ತೇನೆ ಫುಲ್ ಕತ್ತಲ ಬಾರ್ದುಂಡು. ಅಬ್ಬ ಯಾನೊಂಜಿ ಮಿತ್ತು ಪಂಡ ಈ ಜನ ಕುಂಟು ಫುಲ್ ಚಂಡಿ ಕುಂಟೊಂಚೂರು ಪಸೆ ಆಜಿರಿ ಕೆಲವುದನ್ನು ಕೂಡ ಒಂಜಿ ಭಾಗ್ಯ ನನ್ನ ಮತ್ತೆ ఎందుకు ಬರ್ತಾರೆ ಅದು ಪೊಡಿ ಮೊಸರು ಗುಡಿಗೆ ಎಂಚ ಪಪ್ಪು ನಿಂದೇ ಒಂಜಿ ಆಲೋಚನೆ ಮುಲ್ಪ ತೇನೆ ಬರ್ತಾನೆ ನೆಂಚ ಕೆಲವು ತಿಂಗಳು ಪೂರ ಬರ್ಸ ಬೈದನಿಗೆ ಕೋಡಲ್ ಅಂಚೆ ಮೊಸರು ಗುಡಿಗೆ ಇನ್ನೆಂಚ ಗೊತ್ತಿಜ್ಜಿ ಬೈಜಂಡ ಯಾವುದೇ ಬರ್ತದ್ದು ತುಕ್ಕ ನಾನು ತಿನ್ಕ ಒಂದು ಜೋರು ಬಡ ಪೋಯಿ ನಾನು. ಇನಿ ಬಾರದ ರೇಟ್ ಒಣಸ್ ಖುಷಿ ಬಾರದ ರೇಟ್ ಒಂಜಿ ಟೇಸ್ಟೇ ಬೇತೆ. ಮತ್ತೆ ನಾನು ಒಣಸ್ ಬಂದ್ಪಿಣಿ ಬಡಬಡಂದಲ್ಲ. ಸುಕ್ಕ ಇಲ್ಲ ನನ್ನ ತಿನ್ಕಣಮ್ಮ. ಯಾವ ಯಾವ ತಿನ್ಪಿಂಟೆ ನಾನ ಬಡ ಒಂದು ಜೋರು ಕಾಂಡ ತಿನ್ನಂದೆ ತಿನ್ಕ ಇಂಚಾದನ್ ತೂಕ. ಮೂಜೆ ಜನ ಉಲ್ಲ ತೇತೆ ತಿನ್ಪೆ ಒಂಜಿ ಟೇಸ್ಟ್ ಮನ್ಪೊಗ ಮೂಡೆ. ಹ್ಞೂ ಹ್ಞೂ ಎಮ್ಮಿ ಸುಕ್ಕದ. ಹ್ಞೂ ಎಮ್ಮಿಡು. ಸಾಲಿಡ್ ಅದು. ಅಂಚನೆ ಮನಸ್ಸು ಪೂರ ಮಂತನ ಗಮ್ಮತ್ತಾಂಡ್. ನಾನು ಒಂಚೂರು ರೆಸ್ಟ್ ಮನ್ಪುನಿ. ಬುಕ್ಕ ಲೇತ್ ಬೇಗ ಸ್ಟೆಮ್ ಗಿಂತುಲೇಗೆ ಅಂತ ಸ್ಟೆಮ್ ಇದಂಜಿ ಗಮ್ಮತ್ತಾಂಡ್. ಬರ್ಸೋಕ್ ತೊಜ್ಜಿ ಮನಸ್ಸು ಕಜ್ಜಿ ಪುಟ್ಟೆ ಟೇಸ್ಟ್ ಇತ್ತಂಡು. ನನ್ನ ಮೂಡೆ ಅಂತ ಪನ್ಪುಣೆ ಬೊಡ್ಚಿ ಮೂಡೆ ಒಂಜಿ ಚೌತಿ ಮುಟ್ಟಲ ಬರ್ಪುಂಡು ಅಂಚುಂಡು. ನಮ್ಮಲ್ಪ ಪಾಕೊಂಡು ಸಾಧಾರಣ ಕೆಲವು ದಿನ ಚೌತಿ ಮುಟ್ಟ ಬರ್ಪುಂಡು, ನಮ್ಮಲ್ಪ ಆತ ಮುಟ್ಟ ಬರಂದು ಒಂತ ದಿನ ಮಾತ್ರ ಬರು. ಅಂಚೆ ನಿಕ್ಲೆಗ್ಲೆ ವೀಡಿಯೋ ಇಷ್ಟ please subscribe, like, share. Bye.